ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ನಿನಗಲಿಗೆ ಕಂಡೆನ್ಸ್ ಮಿಲ್ಕ್ ಪಾಡ್ದು ಕೊಕೊನಟ್ ಲಡ್ ನೆಕೆನ್ ಗುಲ್ಕಂಡ್ ಲಡ್ ಮಲ್ದೆ ಎಂಚ ಮಲ್ದೆ ಪಂದು ತೋಜ ನೆಕ್ 2 ಕಪ್ ದಾತ್ ತಾರೈ ಪಾಡಂದೆ ಡೆಸಿಕೇಟೆಡ್ ಕೊಕೊನಟ್ ಇಲ್ಲಡೆ ಮಲ್ದಿನ ಒಂದೇನು ಪಜ್ಜಿ ತರೈಡ್ ಮಲ್ದಿನಿ ಐಕಾದೆನ್ ಗ್ಯಾಸ್ ಚಲ್ ಮಲ್ತೆ ಒಂದೇ ಚೂರು ಫ್ರೈ ಮಲ್ಪೆ ಇಚಂಡ ಗ್ಯಾಸ್ ಚಾಲ್ ಮಲ್ಪನ ಅಗತ್ಯಚ್ಚಿ ಗ್ಯಾಸ್ ದ ಅಗತ್ಯನೇ ಇಪ್ಪುಜಿ ಒಂದು ಸ್ವೀಟ್ ಮಲ್ಪರೆ ಒಂಚೂರು ಪಸೆ ಪಸೆ ಉಂಡು ಐಕೋಸ್ಕರ ಏನು ಗ್ಯಾಸ್ ಇಡು ಒಂಚೂರು ಫ್ರೈ ಮಲ್ತದು ಬೊಕ್ಕ ಸ್ವೀಟ್ ಮಲ್ತೊಂದುಲ್ಲೆ ನಿಗುಲು ರೆಡಿ ಡೆಸಿಕೇಟೆಡ್ ಕೊಕೊನಟ್ ಕನ್ಪರಂದಾಂಡ ಇಂಚ ಫ್ರೈ ಮಲ್ಪೊಡು ಪಂದಿಜ್ಜಿ ಅವು ಡ್ರೈ ಆದ ಇಪ್ಪುಂಡು ಸ್ಲೋ ಗ್ಯಾಸ್ ಇಡು ಅದನ್ನು ಪುತ್ಪೊಡು ನನ್ನ ವಿಡಿಯೋ ಪುರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮತ್ತೆ ಒಂದೆಲ್ಲ ಡ್ರೈ ಒಂದು ಬತ್ತಂಡು ರೆಡ್ ಕಪ್ಪು ಒಂದು ಕೊಕೊನಟ್ಗೆ ತಂದಿನಿ ಐಕ್ಯಾನ್ ಅರ್ಧ ಕಪ್ಪು ದಾತು ಕಂಡೆನ್ಸ್ ಮಿಲ್ಕ್ ಪಾಡೊಂದುಲ್ಲೆ ಮಸ್ತ್ ಟೇಸ್ಟ್ ಆಪುಂಡು ನೆಕ್ ಸಕ್ಕರೆದಲ್ಲ ಆ್ಯಡ್ ಮಲ್ಪರಗಿಚ್ಚಿ ಪಕ್ಕ ಆಪುಂಡು ಮಿಠಾಯಿ ದೀಪಾವಳಿಗೆ ಸ್ಪೆಷಲ್ ಮಿಠಾಯಿ ಏನೆಲ್ಲ ಮಲ್ಪರೈತಂಡ ಇಂಚವರ ಟ್ರೈ ಮಲ್ತದ್ದು ತಗೋಲಿ ಐದು ನಿಮಿಷದಲ್ಲಿ ಲಾಡು ರೆಡಿ ಆದಿಪ್ಪುಣಂದು ಸರಿ ಮಿಕ್ಸ್ ಮಲ್ತಿಗೆ ತಂದೆ ನೆಕ್ ಚೂರು ಫುಡ್ ಕಲರ್ ಆ್ಯಡ್ ಮಲ್ಪೇನು ಒಂಜಿ ಡ್ರಾಪ್ ಪಾಂಡಯ್ಯವು ಏನು ಲಿಕ್ವಿಡ್ ಫುಡ್ ಕಲರ್ ಆ್ಯಡ್ ಮಲ್ದಿನಿ ಒಂದು ಸರಿ ಮಿಕ್ಸ್ ಮಲ್ತಿಗೆ ತಂದೆ ಇತ್ತೆ ಒಂದು ಮಿಕ್ಸ್ ಮಲ್ದಿನ ಚಪ್ಪೆ ಒಂದು ಬೈದುಂಡು ತೇನು ಒಂಜಿ ಕಪ್ಪಡು ಗುಲ್ಕಂಡ್ ಲಗೆ ತಂದೆ ಲಾಡು ಮಲ್ಪೇನು ಇಂಚ ಒಂಚಿ ಉರುಂಡೆ ಮಲ್ತದಿಗಿತ್ತು ನೋಡು ಸುರುಟು ಒಂಜೆ ಲೆಕ್ಕ ಹಳತೆ ಬರ್ರಿಗೋಸ್ಕರ ಅಂಚೆ ಉರುಂಡೆ ಮಲ್ಪೊಡು ಬೊಕ್ಕ ಒಂದು ಗುಲ್ಕಂಡ್ದ ಲಾಡು ಮಲ್ತಿದ್ದಿತ್ತೇನು ಇಂಚ ಸೆಂಟರ್ಗೆ ದೀದು ಲಾಡು ಮಲ್ಪೊಡು ಕೂಡ ಅಂಚೆನೆ ಪ್ರೆಸ್ ಮಲ್ತದು ಲಾಡು ಮಲ್ಪೊಡು ಇಂಚೆನೆ ಪೂರ ಲಾಡ್ಲ ಮಲ್ತದಿಗೆ ತಂದ್ವೇನು ಸಿಂಪಲ್ ಆದ ಟೇಸ್ಟ್ ಆಪಿನ ಅಂಚಿನ ಒಂದು ಲಾಡು ಇತ್ತೆ ಡೆಸಿಕೇಟೆಡ್ ಕೊಕೊನಟ್ ತರ ಇದಂಚ ಪುಡಿ ಮಲ್ತು ದೀತಿನೆಟ್ಟು ಜವರ ಮಿಕ್ಸ್ ಮಲ್ತ ನೋಡು ಇಂದನಂಚ ಪ್ಲೇಟಿಗೆ ದೀಪ ಏನೈತೆ ಇಂಚೆನೆ ಪೂರ ಮಲ್ತದ್ಲಾಗಿತ್ತನ್ವೆ ಮಸ್ತ್ ಟೇಸ್ಟ್ ಆಪುಣಂದು ಕೆಲವಕ್ಕೇನು ತರೈಡು ಮಿಕ್ಸ್ ಮಲ್ದಿಚ್ಚಿ 2 ಕಪ್ಪಡು ಈತ್ ಲಾಡು ಆತುಂಡು ಜೋಕ್ಲೆಗ್ ಮಸ್ತ್ ಇಷ್ಟ ಆಪುಂಡು ಮಲ್ಲಕಲಿಕ್ಲ ಇಷ್ಟ ಆಪುಂಡು ಮಸ್ತ್ ಸ್ವೀಟ್ಲ ಇಪ್ಪುಂಡು ಲಾಯ್ಕ್ ದಿವಾಲಿ ಸ್ಪೆಷಲ್ ಪಂದ ನಿಕುಲ್ಲ ಒಂದೇನು ಟ್ರೈ ಮಲ್ತು ತೂವಲಿ ಇಂಚಾತನ ತುಲ್ಲೆ ಲಾಡು ರೆಡಿ ಉಂಡು ಇಗುಲು ರೆಂಚ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.